ಆ ಎಂಚಿನ ಸೆಕೆ ಅಣ್ಣ ಒಂಜಿ ಎಂಚಲ್ಲ ಅಣ್ಣ. ಅರವತ್ತನ ಅಭ್ಯಾಸನ ಜೋಡ. ಹೌದು, ಹೌದು. ನಾನು ಬಿಡು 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 ಬಿಡು. ಕೆಲವರು ನಿನ್ನನ್ನು ತೂನಕ ಮರೆ ಜ್ಯುವೆಲ್ಲರಿ ಅಡ್ವರ್ಟೈಸ್ಮೆಂಟ್ ತೂಲಕ. ಅಣ್ಣ ಬಾರಿ ಕಷ್ಟ ಒಂಜಿ ಬೆಂತದು. ಅಯ್ಯೋ ರಾಮ, 2 ಗಂಟೆ ಫ್ಲೈಟ್ ಲೇಟ್ ಅಂದ್ ಮಾಡುವಂತ ಇತ್ತೇನೆ ಬೈತ. ಅವು ಲೇಟ್ ಬಂಡ ಎಂಚ ಬೇಗ ಬತ್ತನ ಗೊತ್ತು ಅಲ್ಪದ ಅವು ಟೈಮಿಂಗ್ ಕನ್ಫ್ಯೂಸ್ ಅಂಡು ಅಂಚ. ನಿನ್ನ ಕೆಬಿ ತೋರ್ನ ನಲ್ಲ ಸರಿಯಾಯ್ತಮೆ ಅಲ್ಲ, ಕೆಬಿ ತೋರ್ನ ಅಲ್ಲ ಪರ್ತೀತ. ಒಂದು ಬ್ಲೂಟೂತ್ ಅಣ್ಣ ಅವು ಅವು ಪಂಡ ಇಂಕ್ ಫ್ಲೈಟ್ ಪೂರ ಮ್ಯೂಸಿಕ್ ಎನ್ನ ಒಂಜಿ ಅಭ್ಯಾಸ, ಬ್ಲೂಟೂತ್ ಬ್ಲೂಟೂತ್. ಬ್ಲೂಟೂತ್ ಟೈಮ್ ತೀತೀತೆ ಕೆಬಿ ಪುಟಾವ್ನಿ ಐನ್ ದೆತ್ತದ ಎಂಚದಿಲ್ಲ ಕೇಂದ್ರ ಇವಾಗ ತೀರ ಇಲ್ಲ ಮತ್ತ ಕರಕ್ಕ ಮತ್ತ. ಯಾನ್ಲ ಎನ್ನು ನಿನ್ನ ಆವಾಜ್ ದಾನಿ ಕಮ್ಮಿ ಆತನ ಡೌನ್ ಆತನ. ಆವಾಜ್ ದಾಳೆ ಜಾವಾಜ್ ಎನ್ನ ಸರಿ ಉಂಡು ನಿನ್ನೆಂಟು ಅವತ್ತು ಮೇ ಈ ನಿಕ್ ಮಾತ್ರ ನಾನೇನು ಮಾತ್ರ ಬಂಗಾರ ಪಾಡೋ ಇದ್ದಿನ ತೆಂಕದಲ್ಲ ಕಣ ಆಯ್ತಾ. ಅಣ್ಣ ಸತ್ಯ ಯಾನು ಆಕ್ಚುಲಿ ನಿಕ್ಕೊಂಜಿ ಚೈನ್ ಗಣಪಿ ನೆಟ್ಟಿತ್ತೆ. ಕಸ್ಟಮ್ಸ್ ದಕ್ಕಲ್ಲ ಇಂಚಿನ ಉಪದ್ರ ಹಿಂಗೆ ಸುಮಾರು ಜನ ಪಂಡೇರು ಅಲ್ಪ ಕೈಟು ಪೂರ ಬಂಗಾರ ಪೂರ ಪತ್ತಂ ಪೋಡ್ಜಿ ಅವು ಪತ್ವೇರ್ ಮಾಡದು. I can next time ಬಂದಾಗ ಮುಂದೆ ಅವ್ನು ಬುಡ್ದು ಬರ್ಪೆ ನಿಕ್ ಒಂಜಿ ಇಂಚಿನ ಒಂಜಿ ಚೈನ್ ಪತ್ತ. ನಿನ್ನ ಈ ಲೋಡುನ್ ಪತ್ತಿಜೆ ಎಂಕ ಕನಪು ನಿನ್ನನ್ನು ಪತ್ತಿ. ನೆಕ್ಸ್ಟ್ ಟೈಮ್ ನೆಕ್ಸ್ಟ್ ಟೈಮ್ ಪತ್ತ ಬರ್ಪೆ ನಿಕ್. ಯತಿಯ ಇನ್ನು ಹೆಂಗಿನ ಇಂದು ನಿಂಗುಣ. ಹಾಂ, ಒಂದು ಜಾಕ್ ಡೇನಿಯಲ್ ಭಾರಿ ಕಾಸ್ಟ್ಲಿ ಒಂದು. ಯಾಕೆ ಡೇನಿಯಲ್ ಮಣ್ಣು ಬಾಟ್ಲಿ ಯಾನ್ ಫೋನ್ ಮಲ್ತೀನಿ ಎಂಚಿನಕ್ಕೆ ಈ ಬೈದಿನ ಬನ್ ಮಣ್ಣಕ ನೇನು ಮತ್ತೆ ಪತ್ತೊಂಬರ್ರೆ ಪಂಡೆನ ಮಾರೆ. ಅಂಚ ಅತ್ತು ಎಂಕ್ ಪಂಡೇರ್ ಅನ್ನ ದೋಸ್ತಿಲು ಪಂಡೇರ್ ಅಣ್ಣಗ ಪೋನಾಗ ದಾಲಂಡಲ ಇಂಚಿನ ಪತ್ತಂ ಪೋಡು ಇಜ್ಜಿಡ ದುಬೈ ಬತ್ತೇರ್ ಮಣ್ಣು ಗೊತ್ತಾಪುಜಿಗೆ. ಬೀಲಾವ್ಲಿ ಅನ್ನ. ಓ, ಮೆಲ್ಲ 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 ಬ್ಯಾಟ್ಲಿ ಪುಡೋ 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 ಬಾಟ್ಲಿ ಅವು. ಊಟಾಣ ತಾನೆ ಬಾಟ್ಲಿಗೆ ಏತು ರೂಪಾಯಿ 200 ರೂಪಾಯಿ ಪೋ. ಇಜಿ ಇಜಿ ಇಜಿ, ಅವು ಜಾಕ್ ಡೇನಿಯಲ್ ಭಾರಿ ಕಾಸ್ಟ್ಲಿ ಅವು. ಓ ನಿಕ್ ಜಾಕ್ ಡೇನಿಯಲ್ದ ರೇಟ್ ಕರೆಕ್ಟ್ ನೆನಪುಂಡತ. ಇಡೀ ದುಬೈಡ್ ಕಾಸ್ಟ್ಲಿ ಡ್ರಿಂಕ್ ಬಂಡವು ವಿಸ್ಕಿ. ಅಂದ. ಹಾ ಹಾ ಹಾ. ನೆತ್ತ ರೇಟ್ ನಿಕ್ ಕರೆಕ್ಟ್ ನೆನಪುಂಡು. ಒಂಜಿ ಊರ್ದ ದೈವದ ಒಂಜಿ ಪೂತ ಮಲ್ಲಿಗೆದ ರೇಟ್ ನಿಕ್ ಗೊತ್ತುಜಿ ಅತ. మరి ಸಮಯ ಅಂಡ ತನ್ನ ಎಂಕವು ತೋಡಿ ಗೊತ್ತಾಪುಂಡು. ಐನು ಮತ್ತ ಪಂಡ್ರ ಬಲ್ಲಿ ಮೇ ಇಂದು ಇತ್ತ ಈತ್ ಮಂಡೆ വെച്ചೋಡು ಬಣ್ಣಗ ಒಂದು ಓಡ್ತುನ. ಉಪ್ಪಡ ಅಣ್ಣ. ನಮೈತೆ ಬೈದಿಂದೆ. ಉಪ್ಪಡ ಅತ್ ಬತ್ತಿನ ಅಂದ್. ಅವು ಮಂಡೆ ಇರ್ತಿಲ್ಲ. ಆ, ಆ, ಆ. ಅವ ಆವ್ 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 ಇಂಚಿನ ಸೆಕೆ ಅಣ್ಣ ಮುಲ್ಪ ಛೆ, ಇಂಚಿನ ಸೆಕೆ ದುಬೈ ಏತು ಕೂಲ್. ಈತ ತಮ್ಮಡೆ ಎಂಕ್ಲುಲ್ಲ ಮರೆ ಎಂಕ್ಲೇಸೆ ಕಾಪುಜ. ಏತು ನಿಕ್ಕ ಮಾತ್ರನ. ದುಬೈಡ್ ಏತು ಕೂಲ್ ಒಂಜಿ ಫ್ಲೈಟ್ ಒಂಜಿ ಉಲೈ ಏತು ಕೂಲ್ ಬಂಡ ಆತು ತಂಪು ಇತ್ತು. ಯಾನ್ ಓಲ್ಲೆ ಬಂಡದ್ ಗೊತ್ತಾದ ಹೆಂಗ್ ಫ್ಲೈಟ್ ದೊಲೆ ಪಂಡ ಸುಮಾರು ಸಮಯ ಇಡತ್ತ ಕುಲ್ಲಂದೆ. ಅಪ್ಪ ನಿಕ್ಕ ಐತ ಉಲೈ ಕುಲ್ಲು ಪಿರ ರೋಡ್ ಒಂದಿಜ್ಜಿ ಬಿತಾಯ್ ಬರೋಡ. ಬಿದೈ ಜತ್ತಿ ಬೊಕ್ಕ ಒಂಜಿ ಎಂಚಿನ ಶ್ಯೆ, ಬಾರಿ ಎಂಚ ಕುಲ್ಲುವಾರ ನಿಕ್ಕು ಎ ಸಿ ಪಾಡ್ದಾನ? ಓ. ಎ ಸಿ ಪಾಡ್ದಾನ? ಏಸಿರ್ದು ಫ್ಯಾನೇ ಉಂತುದು ನಾವು ಆಯ್ತಾ ಒಂದು ಪೋತು ನಾವು ನಾಲ್ ಆಪುಜಿ ಒಂಜಿ ನಾಲ್ ದಿನಕ್ಕು. ಮುಲ್ಕ್ ಮುಟ್ಟೋಡು ಕಮ್ಮಿಡು ಲಾಡ್ಜ್ ಮನೆ ಉಂಡ. ಕಮ್ಮಿದ ಲಾಡ್ಜ್ ಇತ್ತು ಮುರನೆ ಐಕ್ ರೈಟ್ ಆತ ಕೋಪ ನಾಡೆ. ಅಂಚತ್ತು ಈ ಸೆಕೆಕ್ ಎಂಚ ಎ ಸಿ ಉಂಡತ ಉಂಡ. ಏಸಿಜ್ಜಿ ಆಂಡ ತೊಂದರೆ ಅಜ್ಜಿ ಎದ್ದನೆ ಉಂಡು ಆತ ಇತ್ತನೆ ಯಾವನು ಕೈ ಇಟ್ಟು ಇಂಚ ಬಂದಾಗ ಸರಿ ಕರೆಕ್ಟ್ ಆಪ್. ಓ ಒಂದು ಆ, ಯಾನ್ ವಾಚ್ ಕಾಣದೆ ನಿಕ್? ಏನು? ವಾಚ್ ವಾಚ್. ವಾಚ್ ಇಜ್ಜಿನ ಮುಲ್ಪ ಪೊರ್ತು ಪೋಪುನ ಗೊತ್ತಾಪುಜ ಇತ್ತೆ ವಾಚ್ ಏರಿಗ್ ವಾಚಿಗೆ ಇತ್ತೆ ಏರ್ಲ ಆತ ಒಂಜಿ ಇಂದು ಕೊರ್ಪು ಜೇರು ಇತ್ತೆ ಮೊಬೈಲ್ ಬತ್ತಿ ಬಾಕ ವಾಚ್ ಬೋರ್ಡ್ ಉಂದೆ ಇಜ್ಜಿ. ఒక ಪನುಡ್ಚಿ ರಡ್ಡು ಟೀ ಶರ್ಟ್ ಲಗಣದೆ. ಓ. ರಡ್ಡು ಟೀ ಶರ್ಟ್. ಐನ್ ಪನ್ಪುಂಡೆ ಪಾಡೊಂದು ಒನ್ನ ಗೊತ್ತಾಪುಜ. ಟೀ ಶರ್ಟ್ ಎಡ್ಡೆ ಬ್ರಾಂಡ್ದ ಎಡ್ಡೆ ಅವಳು ಡೇ ಟು ಡೇ ಪತ್ತಮತ್ತೀನಿ ನಾನು ದುಬೈ ಡೇ ಟು ಡೇ ಎಡ್ಡೆ ಉಂಡು. ಟೀ ಶರ್ಟ್ ಮಾತ್ರ ನಮಗ ಚಡ್ಡಿ ಬ್ಯಾಟ್ರಿ ಇಜ್ಜ ಉದ್ದುಂಡ ಇಂಚ. ಅವು ಉಂಡತ್ತ ಎರಡು ಇಜ್ಜವು. ಇಜ್ಜಿನೇ ಐಕೊಂಜಿ ಚಡ್ಡಿ ಕಾಣ ಇದ್ದು ಒಂಜಿ ಸಟ್ ಮಲ್ತದು ಬೇರೆ ಕಾಣ ಕೊಡ್ತಾರೆ ಜೋಕ್ಲಿ. ಅವು ಅವು ಗೆತ್ತನಾಡು ಅವು ಗೆತ್ತನಾಡು. ಎಂಗ್ಲೇ ಬೋರ್ಡ್ ಉಂದು. ಒಂದು ನಾಯಿ ಕುರಿತು ನಿತ್ಯ ನಿತ್ಯ ಸುದ್ದಿ ಇಜ್ಜಿ. ನಾಯಿಗೆ ನಾಯ್ತ ಗುರ್ತೈಕ್ ನಾನು ಅಂಚತ್ತ ನಿನ್ನ ಆ ಕಮ್ಮಿದ ಸೆಂಟ್ ಬಾರ್ದತ್ತ ಆಯ್ತಾ ನಾ ತೊಡ ಅಮಲ ಅಜ್ಜೆತ್ತು ನಾನು. ಕಮ್ಮಿದ. ಎಂಕೆ ಉಂತಾರ ಅಪುಜಿ ಮಾರೆ ನಿನ್ನ ಮುಟ್ಟ. 17 ಮದಿರಾಮು 17 ಮದಿರಾಮ್ ಒಂಜಿ ಬಾಟಲ್ ಕೊರ್ತೆ ಅರ್ಧ ಬಾಟಲ್ ಉಂಡಿ ಅನ್ ಕೊರ್ಪೆ ಕೊರ್ಪೆ. ಅರ್ಧ ಬಾಟ್ಲಿ. ಕೊರ್ಪೆ ಕೊರ್ಪೆ ಕೊರ್ಪೆ. ಅರ್ಧ ಬಾಟ್ಲಿ ನೀತ ಮೇಲ್ಗೆ ಬೈಟ್ ಒಂದು ಬತ್ತಿನ. ಬಂಡ. ಪುನಃ ಸೆಂಟ್ ಕಮ್ಮಿ ಬಾಡುವೇರು ಮಾರೆ ನಿಕ್ಕ ಇಡ್ತಲ್ಲ ಡಬಲ್ ಬಾಟ್ಲಿ. ಗೊತ್ತಾವಡತ್ತ ಅವ ಇಂಚಿನ ಮೂಲೆ ಕುಲ್ಲುದು ಬಾತೇರ್ನ. ಉಲ್ಲೈ ಪೋಯ್ ಮಾರೆ. ಪೋಯ್ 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 ಬ್ಯಾಗ್ ಚೂರು ತಿನ್ನ ಉಂಡು. ಈ ಅಲ್ಪ ಉಂಟ ಕಣ ಇದ್ದ ಉಲೈ ಕೊನೆ. ಅಣ್ಣ ಮೂಜಿ ಕಿಲೋ ಹೆಚ್ಚತ್ತ 30 ಕಿಲೋ ಇತ್ತುಂಡು ಮೂಜಿ ಕಿಲೋ ತಾಗ ಇರತ್ತೆ ಇಂಕ್. ಅಣ್ಣ ನಪ ಅಂಚು ಮಲ್ಪ ಎವ್ವೋ ದೇವಿ. ಮೆಲ್ಲ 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 ಉಲೈ ಗ್ಲಾಸ್ ಉಂಡು ವಾಚ್ ವಾಚ್ ಪೂರ ನೆತ್ತ ಉಲೈ ಉಂಡು. ಏನ ಗ್ಲಾಸ್ ಬಣ್ಣ ಬಿರ ಪರಿಯರೆ ಮಾಲೆಂತು ಕಣ ಇದ ಗ್ಲಾಸ್ ಲಗನ ಇದ ನಾನು ಮೆಲ್ಲ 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 ಮೆಲ್ಲ. ಮೂಜಿ ಕಿಲೋ ಶಕ್ ಮೆಲ್ಲ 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 ಆ, ಆ. ಅಬ್ಬಾ ಕುಲ್ಲು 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 ಕುಲ್ಲು. ಸೆಕೆ ಮಾರ್ರೆ. ರಿಮೋಟ್ ಮೇಲೆ. ಎಂಚಿನ ಅಣ್ಣ ಯಾನ್ ಎಂದಿನಿ ಒಂಜಿ ರೂಮ್ ಕಂಡಲ್ಲ ಈ ಎ ಸಿ ಪಾಡುವ ಬಣ್ಣದ ಅತ್ ನನಲ ಈ ಒಡಿಲ್ದ ಇಲ್ಲಡೆ ಉಲ್ಲತ ಮಾರ್ರೆ ಮಾಡುವ ಇಲ್ಲಡೆ. ಹ? ಒಡಿಲ್ದ ಇಲ್ಲ ನಾನು ಕುಲ್ಲೋಲಿ ಸ್ಲ್ಯಾಪ್ದ ಇಲ್ಲ ಲತ್ತು ಯೋಜನಾ ಇತ್ತೆ ಒಡಿಲ್ದ ಇಲ್ಲ ಬಂದ್ ಬತ್ತ ಸ್ಲ್ಯಾಪ್ದ ಇಲ್ಲ ದಾಖಲು ಒಡಿಲ್ ಬಾಟ್ರೆ ಸ್ಟಾರ್ಟ್ ಬಂದಿ. ఒక ಮೂಲಕ್ ಸೆಕೆ ಕಮ್ಮಿ ಮನ್ಪಿನ. ಈ ಲಾಲ್ ಸೆಕೆಂಡ್ ಕಮ್ಮಿ. ಅಯ್ಯೋ. ಸ್ಲಾಬ್ ದಲ್ಲಾಲ್ ಕುಲ್ಲಾರ ಆಪುಜಿ ಗೊತ್ತುಂಡ. ಎಂಚ ಬದುಕುವೆರ್ ಮಾರ್ರೆ ಊರು. ಬದುಕುನಕ್ಲು ಬದುಕುವೇರು, ಆಯುಷ್ ಮುಗಿನಕ್ಲು ಪೋಪೇರು ಬರ ಮನ್ಪಕುಲು. ಬುಡ್ಕ ಇತ್ತೆ ಯಾನ್ ಬೈದೆ ದಾಲ ಸ್ಪೆಷಲ್ ದಾದೈನಿ ಮಸ್ತ್ ಸಮಯ ಉಂಡು. ಸ್ಪೆಷಲ್ ಮಂಡ ಈ ಬರ್ಪ ಅಂದ್ ಗೊತ್ತಾಯ್ಬಕ ಮನ್ಪದ ಕುಲ್ಲಾರ ಆಪುಂಡು. ಅವು ಗೊತ್ತುಂಡು. ಐಕ್ ದಾದ ಮಲ್ತಿನಿ ಗೊತ್ತುಂಡ, ಪಂಟಾನ್ ಚಿಕನ್ ಸುಕ್ಕ ಬೊಕ್ಕ ಮಟನ್ ಕರಿ ಇಪ್ಪಾಡು ಬೊಕ್ಕ ನಿಕ್ ಗ್ರೀನ್ ಕಜ್ಪೊಂಡ ಬಾರಿ ಇಷ್ಟ ಆತ. ಒಂಜಿ ಬೊಕ್ಕ ಎಗ್ ಮಸಾಲ ಒಂಜಿ ಮಲ್ತೀನಿ ಬೊಕ್ಕ ಕುಡ ಒಂಜಿ ಇಂಚಿನ ಅಂದ್ ಎಂಚಿನ ಏಯ್ ಸಾವು ಪುಂಡಿ. ಪಾನ್ಸ್ ಪಾನ್ ಎಟ್ಟಿ. ಏಟಿ ಅವ್ಲ ಮಲ್ದರ. ಎಟ್ಟಿ ಮಲ್ತೀನಿ ಬೊಕ್ಕ ಒಂಜಿ ಇಂದು ಒಂಚಿನ ಈ ಬೆಳಂಜೀರು ಪೆಪ್ಪರ್ ಫ್ರೈ. ವಾ. ಆ ಪೂರ ಮಲ್ಪೊಡು ಇತ್ತೀನಿ. ಆ? ಬೊಕ್ಕ ತೂಂಡ ಇನ್ನು ಶುಕ್ರವಾರ ಅತ್ತ ಇನ್ನು ಮಲ್ಪರ ಆಪುಂಡ ಶುಕ್ರವಾರ ತತ್ತುತ್ತಿಲ್ಲ ಅಣ್ತೀನಿ. ಶಕ್. ಅಲ್ಲಿಗೆಲ್ಲ ಕಾರ್ ಬೇನತ್ತೆ ಕೊಡೆ ಬೂರ್ನೆತ್ತ. ಶತ್ ಯಾನ್ ಇತ್ತೆ ಪೋದು ತಿನ್ಪಿನಿ ಅಪ್ಪ ಬಣದೀರ್ ಪನ್ನಗ ಒಂಜಿ ಹೈಪು ಕೊರ್ನಗ ಇಂಚಿನ. ಕೊಡಚಿ ಕುಡುಲ ತೌತೆ ಮಲ್ತೀನಿ. ಕ್ಯಾ ಬಾತ್ ಕರ್ ರೇ ಭಯ್ಯ, ಇಂಚಿನ ಒಂದು. ए वो तो अच्छा है. ಅಚ್ಚೆ ಪಂಡ ಛೆ, आके देखो. ಅತ್ತಿಗೆ ಇತ್ತುಂಡ. पता चलेगा. ಅತ್ತಿಗೆ ಇತ್ತುಂಡ ಏತೊಂಜಿ ಒಂದು ಇತ್ತುಂಡ. ನಾನು ಯಾಕೆ? ಅಣ್ಣ ಒಂದು ಅತ್ತಿಗೆಕ್ ಒಂಜಿ ಕಾಂಜೀವರಂ ಸೀರೆ. ಅಬ್ಬಾ ಐನಾಲ್ ನೆನಪುಡು ಪತ ಅತ್ತ ಇತ್ತಲೆ ಭಾರಿ ಖುಷಿ ಅವು. ಪತ್ತೊಂಬತ್ತಿನ ಹತ್ತು ಪತ್ತೊಂಬ ಬರೋಡು ಮಣದಿ ಅನ್ ಎನುದಿನಿ. ಲಾಸ್ಟ್ ಫ್ಲೈಟ್ 5 ನಿಮಿಷ ಒಪ್ಪನಾಗ ಅನೌನ್ಸ್ಮೆಂಟ್ ಆಂಡ್ ಅವಲೇ ಬುಡ್ದು ಬತ್ತಿದ್ಯ. ಬೊಕ್ಕ ಅಲ್ಪ ಅಲ್ಪಲ ಬರಿತ ಅವು ಇಲ್ಲಡ್ಲ ಒಂಜಿ ಅಜ್ಜೆರ್ ಅಜ್ಜೆರ್ ಇತ್ತೆ ತೀರ್ಪೋಯರು ಏತ್ 25 ವರ್ಷ ಆಂಡತ. ಹೌಜಿ. ಹಾ. ಏ ಪೂರ ಆಲಾಪು ಮಾರೆ ಒಂಜಿ ದೈವ ಓಲುಂಡು ಮಾತೆರ್ಲ ಬಂಡೆರೆಂಡ ಯಾನ್ ಪೋಯಿನ ಅಲ್ಪಲ್ಲ ಅಂಚನೆ ಬಂಡು ನಿಕ್ಲೆನ ದೈವ ಓಲುಂಡು ನಿಕ್ಲ ನಾಡು ಬತ್ಲೆ ಅಪ್ಪ ನಿಕ್ಲೆ ಗೆಡ್ಡೆ ಆಪುಂಡು ಆಂಡ ನಮಕ್ ಏರಡಕ್ಕೆ ಏನು. ಏರಡಕ್ಕೆ ಏನ್ಯಾ? ಛೇ ಅವಳ ಅಮ್ಮೇರು ಕನತದ ದೀತಿನ ದೈವಗೆ ನಮ್ಮ ಕುಟುಂಬದ ದೈವತ್ತಿಗೆ ಅವು. ಅತ್ತ. ಅಮ್ಮೇರು ನಮ್ಮೊಂದು ಬತ್ತಿನಿಗೆ ಆ ದೈವ ನಮ್ಮ ಇಲ್ಲಲಿತ್ತಿನಿಗೆ ಐನಿತ ಒಲ್ಪ ಕೊಂಡು ದೀತೇರಿ ಇರೋದು. ಓಲುಪ್ಪ. ಬಾಕ. ಅತ್ತ ಅರೆ ಒಂಜಿ ಪುರೋಹಿತರಿಗೆ ಫೋನ್ ಮಲ್ತಿಗೆ ಎಂಡ ಪನ್ವೇರಾರು. ಪುರೋಹಿತರು ಗೊತ್ತಿತ್ತು ಬಂತಾಯರ. ಅರೆ ಊರು ಲೆಪುಗಾನ ನಮ್ಮ. ಹ? ಅರೆ ಊರು ಲೆಪುಗಾನ ಅದು ಬೊಂಬೈ ಬನ್ನಾಗ ಯಾನ್ ಬಸ್ಸದ ಖರ್ಚು ಕೊರಪಾಯ. ಆ ರತ್ತು ಮಾರೆ ಯಾನಕ್ಕೆ ಅಲ್ಪ ಪಂತೇರು ಭಾರ್ಗವರಿಡಗೆ ಎಂಡೆ ನಮ್ಮ ಭಟ್ರಡಗೆ ಎಂಡೆ 6 ಮಣಿ ಇಂಚಿನ ಅಂದ್ಕೇಂಡ ನಿಕ್ಲ ದುಂಬು ಹಿರಿಯಾಕ್ಲು ಏರ್ಲ ಇತ್ತಂಡ ಅಕಳ್ಳ ಕೇಂದ್ರ ತೆರಿಲ್ಲ ಅಕ್ಲೆ ಗೊತ್ತು ಪುನು. ಓ ಅಂಚ ಬಂತೇರತ. ಬಾಕ ಇದಿನ ಯಾನ್ ಮನ್ ಬಂದ ಕುಲ್ವೇನ ಇದಿನ ನಿಕ್ಕ ಫೋನ್ ಮಲ್ತ ಲೇಪಡ ಎಂಕ್ ಮರ್ಲ. ಅವಲ. ಈ ಇನ್ನಿ ಮುಟ್ಟ ಒಂಜಿ 10 ರೂಪಾಯಿ ಕಟ್ಬಿಡ್ತೀನಿ ಆಯ್ತು ಯಾನು ಕೇಂದನ ಕಾಸು ಕಟ್ಬಿಡ್ದಾನ ಬತ್ತದಾನ. ಅಣ್ಣ ಅಂಚ ಯಾನ್ ಎಂಗ್ಲು ಊರು ನೆಮ್ಮದಿಡುಲ್ಲ. ಅತ್ತು. ನಿನ್ನ ಲೆಕ್ಕ ಏಸಿ ಇಜ್ಜಿನಲ್ಲ. ನನ್ನ- ನಾನು ತೀರ್ಕೊಂಡು ಯಾವ ಅತ್ತು ನಾನು ಬರ್ಪಿನ ಸರಿ ಯಾನ್ ಗ್ಯಾರಂಟಿ ಎಸಿಗೆ ಪಾಡುವೆ, ಸಾರಿ ಎಸಿ ಎಸಿ ಪಾಡುವೆ ಯಾನ್ ಬರ್ಪಿನ ಸರಿ. ಬೊಚ್ಚಪ್ಪ ಎಂಕ್ಲು ಇಂಚನೆ ಸೈತನಲ್ಲ ಅವು ನಿನ್ನೇಟ್ ಯಾನ್ ನಂಬುದು ಬದುಕುಚಿ ಅವು ಒಂಜಿ ನೆನಪುದಿಲ್ಲ. ಅಣ್ಣ ಕಾಸು ಏತ್ ಖರ್ಚು ಅಂಡಲ ಮಲ್ಲೇಚಿ ಐತ ವ್ಯವಸ್ಥೆ ಯಾನ್ ಮಲ್ಪೆ. ಕಾಸು ಖರ್ಚು ಆಪುಂಡು ಯಾನ್ ಕಾಸು ಖರ್ಚು ಮಲ್ತದ್ದು ದೈವನು ಯಾನು ಎಂಚಿನಾನ ಮಲ್ತದ್ದು ಯಾನ್ ದೈವ ಕೊಡ್ತೀನಿ ಕಾಸು ದತ್ತು ನಂಗೆ ಸುರು ಮೂಲ ತೆರಿಯೋಡತ್ತ ಮಾರ್ರೆ. ದೈವ ನಮ್ಮ ಇಲ್ಲಲ್ಲ ಅಮ್ಮೇರು ನಮ್ಮೊಂದು ಮತ್ತೊಂದು ತೆರಿಗೆ ಆ ದೈವ ನಮಕ್ ಓಲುಂಡು ಎಂಚಿನಂದೇ ಗೊತ್ತುಜ್ಜಿ ಐಕಿತೆ ನಾಡು ರಾತೆ. ತಾಯಿನಾತ್ ಬೇಗ ದಯಪಂಡ ಹಿಂಗ್ ಜಾಸ್ತಿ ರಜಲ ಇಜ್ಜಿ. ನಿಕ್ಕ ರಜೆ ಉಜ್ಜೆಂದ ಅವು ದೈವಡ ಪಂಡು ಎಂಡ ಪಂಡ. ಪಂತೆ ನಟದೆ ನಟದೆ ಹಿಂಗ್ ಬೇಗ ಒಂಜಿ ಎಡ್ಡೆಡ್ ಪಿರ ಕೊನೋ ಬಣದು. ಯಾಪಲ ಒಂಜಿ ಒಟ್ರಾಚ್ ಪಾತೆರೆ ಬಲ್ಲಿ ಒಂತ ತಾಳ್ಮೆ ಬೋಡು ದೈವದ ಕಲಸ್ತರು ಮುರಣಿ ಆನ್ಗೆ ನಲ್ಪ ಲಂಚ ನಿಖಲ ಅಂಚ ಒಂದು ನಿಖಲ್ನ ನೇನು ಪಾತ ಒಂದು ಬೋಪನ ಪಡಿచి ಒಂತೆ ಸಮಾಧಾನ ಪೋಲೆ ಅಪ್ಪಗ ನಿಖಲೇಗ್ ದೈವ ಖಂಡಿತವಾದ್ಲ ತಿಕ್ಕೊಂಡು ಬಂದೆ. ತಿಕ್ಕುಂಡ್ ಮಂಡೇರತ. ಐಕ್ ತಿಕ್ಕುಂಡ್ ತಿತ್ತನೆ ಮಂಡೆ ಮಂಡಗ. ಮಲ್ಲೇಜಿ ಮಲ್ಲೇಜಿ ಅಂಚ ಬೋಡಂಡ ಯಾನ್ ಫೋನ್ ಮಲ್ತದ ಒಂಜಿ ಒಂಜಿ ವಾರ ಪಿರ ಪಾಡುವೆ ದಾಲ ತೊಂದರೆ ಇಜ್ಜಿ. ಅವು ಮಂಡ್ಯಡು ಪಾಡು. ಮ್ಯಾನೇಜರ್ ಎಡ್ಡೆ ಉಲ್ಲೇರ್ ಎನ್ನಡ ಅಲ್ತ ಮ್ಯಾನೇಜರ್ ಎನ್ನಡ ಎಡ್ಡೆ ಉಲ್ಲೇರ್. ಅಂದ್ ಮ್ಯಾನೇಜರ್ ಎಡ್ಡೆ ಎತ್ತನ ನಿನ್ನ ದೈವ ತಿಕ್ಕುಜಿ ದೈವ ನಮನೆ ನಾಡು. ಫೋನಗ ಅರೆ ಕುಕ್ಕುಲ ಪೆಲಕಾಯಿಲ ಕೊನೊಂಡ. ಆಯ್ ಅರ್ಬುದೆ ಮಾರೆ ಪೆಲಕಾಯಿ ಕುಕ್ಕು ತಿನ್ಪುನ ನಿನ್ನ ಮ್ಯಾನೇಜರ್ ಸಾವಾಯ. ಅಂತ. ಇವ್ರದೇ ಎತ್ತ. ಕೇರಳದ. ಕೇರಳದ ದಾಯ ಮರೆ. ಅಂಚತ್ತು ಅಂಚತ್ತು ಜಯ ರಡ್ಡು ಮೂಜಿ ದಿನ ಏರ್ಲ ಲೇಟ್ ಬತ್ತಂಡ ಆಯ್ಕೆ ರಡ್ಡು ಕುಕ್ಕು ಮೂಜಿ ಪೆಲ್ಲಕಾಯಿ ಇರುವೋಲು ತಾರಾಯಿ ಕೊನೊಂಡ ಆಯ್ಕು ಆಯ್ ದಾಲ ಪರೆ ಪೂಜೆ ಆಯ್ ಮೂಜಿ ದಿನ ಕಟ್ ಮಲ್ ಪೂಜೆ salary salary cut ಮಲ್ ಪೂಜೆ ಅಂಚನ್ ದೈರೋಡ್ ಬತ್ತೀನಿ. ಅಯ್ಯೋ ಜನ ಮಾರೆ ಆಯನ್ಲ ದೀತೇರತ ಕಂಪಿನ ಮುರುಕು ನಾನು ಮಾತ್ರ. ಐತೆ ಎಂಚಲ ಕಣದಿನ ಜಾಕಡ ನೆಲುಂಡು ರಡ್ಡು ರಡ್ಡು ಪಾಡ್ದು ಬೇತೆ ಇಂಚಿನ ಉಂಡಿತ್ತೆ ಒಣಸಿಗೆ. ಒಣಸಿಗೆ ಆತು ಸೋಕು ನಿಕ್ಕು ಬಾ ನಾಲಾಗಿ ರುಚಿ ಆಪುನ ತೌತೆಲ ಕುಡುಲ. ತೌತೆ ತೌತೆ ಪುರ ನಮ್ಮ ದಕ್ಕುಂದಿಯೇ ದುಬೈ ಡೊಲ್ಪ ಪುರ ಎಂಚಿನ ಪಾತೇರು. ಒಡಿದಕ್ಕುನಿಯ ಒಡಿದಕ್ಕುನಿಯ. ತಕ್ಕುವರು ಪಿದೈ ದಕ್ಕು ನಾವು. ಮಾರ್ಗೋ. ಮಾರ್ಗೋಗತ್ತಪ್ಪ ಅವಳು ಮಾರ್ಗೋದಾಗದೇನು ಅವು ಡಸ್ಟ್ಬಿನ್ ಡಸ್ಟ್ಬಿನ್ ಉಂಡು ಐಕ್ ತೌತೆನ್ ಕೊಣದ ಐಕ್ ದಕ್ಕುನು. ಆಂಕಾರ ಹಾಕ್ಲ ತರೆ ಕಡಾರ್ದಿನ ಅಂಚಾವು ದಕ್ಕುಂಡು. ಇನಿ ಒಂಜಿ ನಾನ್ ವೆಜ್. ಕುಡ್ಲಾಡು ಮತ್ತೆ ಒಂಜಿ ರುಚಿ ತವು ಒಣಸು ಬಂಡ ಅಂಚಿನ ಒಣಸು. ಓಲ್ ಉಂಡಿತ್ತು. ಒಂಜಿ ಪಿದೆ ಪೋಯಿ. ಹೋಟೆಲ್ ಹೋಗಿನ. ಹಾ. ಎನ್ನ ಬಂಡ ಅವು ದುಬೈದ ಕಾಸು ಉಂಡು ನಡಪು ನಮ್ಮದು. ಓ. ದುಬೈದ ಕಾಸು. ಐನ ಯಾಪ ಮಾರ ಚೇಂಜ್ ಮನ್ಪೇರೆ? ಈ ಲಾಸ್ಟ್ ಮುಟ್ಟಲ್ಲ ಐನೇ ಪಣೊಂದು ಉಪ್ಪಣ ಎನ್ನ ದುಬೈದ ನೋಟ್ ಉಂಡು, ದುಬೈದ ನೋಟ್ ಉಂಡು. ಅತ್ತು ಮುಲ್ಪ ಹೋಟೆಲ್ ತಕುಲ್ ಗೆತೊಂದು ಜರತ ನಿನ್ನಡ ರೂಪಾಯಿ ಉಂಟತ್ತ ಎನ್ನ ಇತ್ತಿನ ಅವು I taxi ದಾಯ ಕೊರಿಯ. ಟ್ಯಾಕ್ಸಿದಾಗ ಟ್ಯಾಕ್ಸಿದಾಗ ಕರೆಕ್ಟ್ ಬಾಡಿ ಕೊರಿಯತ್ತ ಮಾರೆ. ಬಾಡಿಗೆ ಬಂಡ ಕರೆಕ್ಟ್ ಕೊರಿಯೆ. ಅವು ಐಟ ಮೀಟರ್ ಇತ್ತುಂಡು 145 ಆದಿತ್ತುಂಡು. ಯಾನ್ 150 ಕೊರಿಯ, 5 ರೂಪಾಯಿ ಉಪ್ಪಾಡು. 150, 5 ರೂಪಾಯಿ ಹೆಚ್ಚು ಕೊರಿಯ. ಅಂಚ ಟಿಪ್ಸ್, ಟಿಪ್ಸ್ ಕೊರ್ನಿ. ಛೇ, ಇದು ದುಬೈದ ಏರ್ಪೋರ್ಟ್ ಕೊಲ್ದಿನ ತಾಯನ ಗಾಡಿ ಎನ್ನ ಏನ ಮಾರೆ, 5 ರೂಪಾಯಿ ಟಿಪ್ಸ್ ಕೊರ್ಪುಣೆ ದುಬೈದ ಬತ್ತಿ. ತಾನೇಪ್ಪ, ನಾನು ಯಾಕೆ ಗಾಡಿಗೆ ತೊಂದ್ರೆ ಬಲ್ಯ. ನಿಂದ 5 ರೂಪಾಯಿ. ಚತ್, ಅವು ಟಿಪ್ಸ್ ಕೊರ್ಪು ಜರಮಲ್ಪ. ಟ್ಯಾಕ್ಸಿ ಮನ್ ಒಂಜಿ ಬೊಕ್ಕೊರಿ ಆಗದಲ್ಲ ಕೊರ್ಪುಣೆ ಮನಸ್ಸು ಬೋಡು. ನಿಕ್ ಸೆಂಟ್ ಕಂದೆ ಅನ್ನ ಸೆಂಟ್. ಆ ಸೆಂಟ್ ಎಲ್ಲ ಪುನಕ್ ಪಾಟಿ ಅನ್ನೆಲ್ಲ ಜೆಪ್ಪು ಅಪ್ಪ ಪಾಟಿ ಮಾಡ್ಲಿ. ನಮ್ಮ ಎಂಚಿನ ಪಿದಯ ಉಣಸ್ ಮನಪುನು ಒಲ್ಪ. ಪೋಯಪ್ಪ ಒಣಸತ್ತ. ವಾ ಒಣಸ್. ಬಲ್ಲ ಅಲ್ಪ. ಒಂತ ಒಂದು ಮುಲ್ ಉಪ್ಪಡತ. ಉಪ್ಪಾಡಿ ಎಜ್ಜಿನ ಪಾತೋನು ಎಜ್ಜಿನ ಅಲ್ಪ ಬೇರೆ ಇಟ್ಟು ಒಂದು ತುಂಬ ಒಂದು ಪಾತೋನು. ಅಂಚತ್ತೆ ಏನ್ ಬಂಡ ಓಪನ್ ಮಲ್ದು ಜತ್ತ ಅಂಚ. ದಾಯ ಬತ್ತೀನ ಮರೆ ದರಿದ್ರ ಬತ್ತೀನಿ. ದೊಮ್ಮು ಜೋರುಂಡು ಅದೇ. ಈ ಯಾಪತ್ತುಂಡ ಒಂದೇ ಡೈಲಾಗ್ ಮರೆ ಆಮೇಲೆ ದುಂಬು ಜೋರು. ಶಿವನಂದ ಏಪ ಬೈದಿನಿಯಾ? ಏಪ ಬೈದಿನಿ? ಆ, ಕಾಣೆ ಆತೀನಿ, ಕಾಣೆ ಆತೀನಿ. ಅಯ್ಯೋ ದೇವರೇ, ಇಂಚಿತುಲಯ ಒಂದು ಮಾತ ಬಂಗಾರನ ಅತ್ತು ಒಪ್ಪದೇ ದಿನ. ಅಸಂದಿದೆ ಬಂಗಾರ ನಿಮ್ಮ ನಿತ್ತಾರ ಪರಿತಾನ. ಅಯ್ಯೋ ಆನಕ ಎತ್ತು ನಾಚಿಗೆ ಅಂಚನೆ ಉಲ್ಲೆ ಅತ್ಯ ಬಂಗಾರನ. ತೂ ಕಾಲ ಕಾಪಟ್ಟೆ ಗಡಿ ಗಡಿ ತರ್ನಾಟ ಬುರ್ಗೋ. ಎಟ್ಟಿಯ ಒಂದು ಪಾಂಡ ತೋಜುನ ಮಾತ ಇಂಕುಲ್ ಮಾತ ತೋಜುವ ನಾನಿಕ್. ಇಜ್ಜೆ ಐಟ್ ಇಡೀ ನ್ಯಾಕೆಟ್ ಫ್ರೈ. ಅಂದ. ಈರ್ಲಂಜಿ ದಾದೆ ಬಾಯಮ್ಮ ಪಕ್ಕಡೆಜಿಲ್ಲ ಏನ್ ಇಂಗಿರ ಅನ್ಪುಣಿ ಇಂದು ಮಾತ ಪೊರ್ಲುಗು ಮಾತ್ರ ನಮಕ್ ಕಣ್ಣು ತೋಜರತ್ತವು ಅವು ಕಣ್ಣು ಪುಡಾನೆ. ದುಮ್ಮು ದುಮ್ಮು ಮಸ್ತ್ ದುಮ್ಮು ಮುಲ್ಪ ಎಂಚಿನ ಸೆಕೆ ಬಂಡ ಸೆಕೆ. ಆಯ್ತು ಅಂತ ನೀರಲ್ಲಿ ತೋಜು ನಂದು ಅದೇ ಹಾ. ಒಂಜಿಲ ಬೊಲ್ದ. ಓ, ಓ, ಅಂಚ. ಅವು ಬಂಡ ಯಾನು vitamin C tablet ಬರ ಡೈಲಿಗೆ ತಂದ. ಎನ್ನ ಮಗನ ಮಾತ ಬೊಲ್ದಾತುಂಡು ಗಡ್ಡ ಮೀಸೆ. Vitamin C tablet ಗೆ ನೋಡು, ಅವು ದುಬೈ ತಿಕ್ಕೊಂಡು ನೆಕ್ಸ್ಟ್ ಟೈಮ್ ಪತ್ತೊಂಬರ. ತಕ್ಕ ಮಿಶೋನಿ ಕಡಕೆ ಅಂತ ಪಿಕೊಂಗು ಈ ಕಾಲ ಉಲೈತ. ಏಪ ಪೋಯರೆ ಪಿದ. ಹೋರತ್ತೆ ಯಾನ್ ಬತ್ತೀನಿ ಮಾತ್ರ, ಇನಿ ಬತ್ತೀನಿ ಮಾತ್ರ. ಇಂಡಿಯಾ ಕಾರ್ ದಿನ ಯಾಪ ಪೋಯರ. ಅಲ್ರೇ ಶಿವ, ಮುಜ ಪುತಾಕೆ ದುಬೈ ವರ್ರೆ ಟಿಕೆಟಿಗೆ ಪೈಸೆ ಅವನಿತಾ. ಇಂಜಿನಾಗೆ? ಈ ಟಿಕೆಟ್ ಕೊಡ್ದು ಬತ್ತೀನಿ ಅತ್ತ ಧರ್ಮಗೆ ಏರ್ ನಾನು ಒಟ್ಟು 101 ಬತ್ತೀನಿ. ಎಂಚಿನ ಮಾತಿರುವರು ಬಾಯಮ್ಮ. ಯಾನ್ actually business class ಇತ್ತೀಚೆ ನಮ್ಮ air India express ಯಾನ್ ಇಕಾನಮಿ ಕ್ಲಾಸ್ ಬರ್ತೀನಿ, ಟಿಕೆಟ್ ಯಾನೇ ಕೊಡ್ತೀನಿ. ಆ ಒಂಚಿನ ಸಾವು ಇನ್ನ ಬಿಕೋ ಬಿಸ್ನೆಸ್ ಎಂಚಿನಾಗೆ. ಬೆನ್ಪುಣ ಬೆನ್ಪುಣ ಐಕೆ ಬೆಂದುದೇ ಅಭ್ಯಾಸನೇ ಜಾವು ಖಾಲಿ ಕುಲು ತಿಂತೀನಿ ಆತ ಐಕೆ ಬಿಸಿನೆಸ್ ಒಂಡಲ್ಲ ಅಜ್ಜಿ, ಬೆನ್ಪುಣ ಒಂಡಲ್ಲ ಅಜ್ಜಿ. ಅರ್ಥ ಜಾರಿ ತುಳು ಬರ್ಪುಜ. ತುಳು ಬರ್ಪುಣ ಒಂದಂತೆ. ತೂ ಕಾಲ ತಂಚೆ ಕಡೆ ಉಲೈತ ಈ ಕಾಲ ಈ ಸರ್ತ ಆಯ್ತು. ಕೊನೊತ್ತಿನ ಏನೊಂಜಿ ದಾದಾನ ಸರಿ ಹೋಗ್ತದೆ. ಅನ್ ಪೋಯ್ ಅಂದ್ ನಿಕ್ಲು ಒಂಜಿ ತಿಕ್ಕ ತಿಕ್ಕರ. ಅಪರೂಪ ತಿಕ್ಕುನ ತಾಯಿ ಕಾತೆ. ಈತ ನಿಕ್ಲು ಬಾರಿಂಡು ಬತ್ತಿ ಒಕ್ಕ. ಇನಿ ದಾದಾನ ಚರ್ಚಿಗೆ ಹೋದ್ವ ಫ್ರೆಶ್ ಉಲ್ಲೇರಿ ಇದಿನ ಯಾಪಲ ಎಟ್ಟೆ ಉಪ್ಪುಂಡು. ಹೆಚ್ಚಿನ ಇರು. ದಿನಲ ಅತ್ತಾವು. ಐತಾರ. ಐತಾರ. ಐತಾರ ಮಧ್ಯಾಹ್ನದೊಕ್ಕ. ಅರ್ನ ಕುಜಾಲ್ ಬರ್ನು ದಿನ ಅರ್ನ ಪೂಜಾಲ್ ಪೂರ ಪೋತುಂಡು. ಪನ್ನಾರ ತಾನೆ ಉಬೇರ್ದಿ ಪಾನ ಇಂಚಿ ಮಾರ್ಲಿಲ್ಲ ಮಾತಿರು ಮಾರೆ. गांवांत हांव येताना कितलो बारीक आसलो, आतां पळय जिवान कितलो बरो जाला. खंयच्यान तुका काम दिसता ती दुबायंत. ಏ ಬೊರೆ ಕಾಮ. ಎಂಚಿನಾಗೆ? ನಿಕ್ ಬಂಜಿ ತಿನ್ಯಾನ ಸನ್ಯ ಸಮ ತಿಂತೋಡು ಬಂದ್ಪುಂಡು ಯಾನ ಪುಂಜನ ಪರಮ ಕಣ್ಣು ಪುಡಾದನ. ನಾನು ಒಂಜರ ಗಂಟೆ ಎಕ್ಸರ್ಸೈಸ್ ಮಲ್ಪೆ ಬರ್ಲಿ ನಡಪು ನಡಪು. ಎಕಡ ರೈ ನಾವುಲ್ ಪಂಡತ. ಅತ್ತ ಅವು ಅರೆ ಕತ್. ಪಿರ ಮೂಲ್ ಪಂಡನ ಒಟ್ಟುಗೆ ಏತ್ ಸರಿ. ಅತ್ತ ಹಾರು ಸಪುರಾತೆ ಬನ್ನೆ ತಾನೆ. ಅಲ್ಲ. ಈರ್ಲ ಒಂಜಿ ಎಂಚಿನ ಇಂಕ ದಾನೆ ತುಳು ಬರ್ಪುಜಿ ಪಂಡದ ಬರ್ಪುಂಡು ಒಂತೆ ಒಂತೆ ಬರ್ಪುಂಡು ದಾನೆ ಬರಂದೆ. ಎಂಗ್ ಗೊತ್ತುಂಡತ್ತೆ ಸಿಸಿಲ್ ಬಾಯಿ ಈರ್ ಎಂಡದಾಯ ಪನ್ಪಾರ ಈರ್ ಶಿವಾನಂದನ ಬದ್ಲಿ ಈರ್ ಯಾನ್ ಕಣ್ಣು ದುವಂದಿನ. ಏ ಅಮಿ ಅಮಿ ಯಾ ವೇಳ್ತಲ್ಲೋನೆ ಆಳೆ ತಂಚೆ ಮೈ ತಂಚೆ ಕಾಮ ಆಸ್ತೇಲೆ ತನಕ. ಅಂಚ ಶಿವಾನಂದೆ ಬೈದಿಂದ ఎందుకేನು ಜಾ ಶಿವಾನಂದೆ ಅಲ್ಪ ಕುಲ್ಲುದು ಯಾನ್ ಲೆಪುಡಾಯಿನಿ. ಓ ಅಂಚ. ಬೊಕ್ಕ ಆಯೆ ಇದೇ ಬೈದಿನಿ ನಿಜಾದ ಎಡ್ಡೆ ಮನಸ್ಸು ಬೈದಿನಿ ಅತ್ತು. ಊರುಡು ಪೂರ ಕೇಣೊಂದು ಕೇಣ್ಯಾಂಕಲು ಬರ್ಪೇರು ಬರ್ಪೇರು ಗಲ್ಪುಡು ಬರ್ಪೇರಿ. ಅಂತ ಅಂಚ ಅತ್ತವು. ಈರ ಕಂಜಿ ಬಲ ಇತ್ತಿಲ್ಲ ಕಾಯ್ಜಿ. ಬೇರೆ ಎಂಕ ಬಾ ಏರುಂಡಿ. ಆ. ಬೇ ಬಾಲ ಇಜ್ಜಂದೇನೆ ನಾನು 27 ವರ್ಷ ಪೂರ ಇಜ್ಜಾಂಡ ಮೇಣ ಬಲ ಇತ್ತಲ್ಲ. ಅರೆ ಕೊಂಚ ಸೆಂಟದ ಬಾಟ್ಲ್ ಕಡಂದೆ ಸೆಂಟದ. ಡೇಟ್ ಮುಗಿಯಾಡು ಬೊಕ್ಕ ಕೊರು. ಎಂಚೆ. ಏ ರಜೆ ರೈಲು ಏನಿಂಗಿತ್ತು. ರಜೆಟ್ ಐಲೋ ಏನಿಂಗಿತ್ತು ರಾಜ ಏನ್ ಅಂದಾಜಾನ ರಜೆಟ್ ಬಡ ರಜೆ ಮುಗಿದ ಯಾಪ ಪೋಪಗೆ ಬತ್ತಿ ಬೆಟ್ಟಿಗೆ ದುಬೈ ಅವು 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 ನಮ್ಮ ಆಯಿ ಬೊಕ್ಕ ಅವು ಪೋಯಿ. ಸಡನ್ ಗೌಸ್ ಹೋಗಿದ್ದೆ ಉಡಾಸ ಐಲೋ ಊರ್ದ ನೆನಪುದಾನೆ. ಅನ್ಲೆ. ದಾದೆ ಗೊತ್ತುಂಡೆ ಸಿಸಿಲ್ ಬಾಯ್ ಅಂತ ವಿಷಯ ದಾಳಜ್ಜಿ ಆಯ್ ನಾನು ಫೋನ್ ಮಲ್ತು ತರ್ಪಾಯಿನ್ ಎಂಕ್ಲೆಗ್ ದಾದನ ಇಲ್ಲಲ್ಲ ಮಾತ ಒಂಜೊರ್ದು ಒಂಜಿ ಬಂಗನೆ ಒಂದುಂಡು ಒಂಜೊಂಜಿ ಮಿಸ್ಟೇಕ್ ತೋಜೊಂದುಂಡು. ಎಂಕ್ಲ ಅಮ್ಮೇರ್ ದುಂಬೊಂಜಿ ದೈವ ನಂಬೊಂದು ತಿರುಗತ್ತೆ. ಆ ದೈವದ ದಾದನ ಎಂಕ್ಲಿತ್ತೆ ನಂಬೊಂದಿಜ್ಜ ಇಂಚಿನ ಮತ ಪಣೊಂದುಲ್ಲೆ. ಆ ದೈವ ಓಣುಂಡು ಎಂಕ್ಲೆಗ್ ಸರಿಯಾದ ಗೊತ್ತುಜ್ಜಿ ಪರ್ಬುಲೆ. ಹಿರಿಯಗ್ ಗೊತ್ತುಪ್ಪು ದಾಯ ಪಂಡ ಈರ ಅಪ್ಪಗ ಅಮ್ಮೇರ್ನೊಟ್ಟಿಗೆ ಮತ್ತ ಇತ್ತಾರತ್ತ ಅಂಚಾದ ಹಿರಿಯಗ್ ದಾಲ ಐತ ವಿಷಯಡು ದಾಲ ಗೊತ್ತುಂಡ ಸಿಸಿಲ್ ಬಾಯಿ ಗೊತ್ತುಂಡದಲ್ಲ. ಇಂದೇ ದುಂಬುದ ದೈವ ದೇವೇರ್ನ ಅವು ಒಂಜಿ ಸಂಸ್ಕೃತಿ ಏತ್ ಪೊರ್ಲು ಇತ್ತಂಡು ಇತ್ತ ಏರಿಗಳ ಬೊಡ್ಚತ್ತೆ. ಪರ್ಬುಲೆ ವಿಷಯ ಇಂಚಿನ ಅಂದಕೇಂದ ಮುಂಬೆ ಊರು ಬಿಡ್ದು 27 ವರ್ಷ ಆಯ್ಜ ಪಿದೈರುಡು ಗುಲ್ಲುದು ಬತ್ತಿಜೇನ ಯಾನ್ಲವರ ಬೊಂಬಾಯಿ ಹಿಡಿತೀಯ ಸುಮಾರು ವರ್ಷ ಐದು ಬಕ್ಕ ಎಂಕಲ್ ಬತ್ತಿ ಬಕ್ಕ ಎಂಕಲ್ ಅಮ್ಮೇರು ತೀರ್ಬೋದು ಇತ್ತೀರು. ಆ ಪೊರ್ತಿಗೆ ಎಂಕ್ಲೆ ಬರಿಯರ್ಲ ಆತಜಿ ಆ ನಮ್ಮನೆ ಬಂಗ್ ಇತ್ತೇನೆ ಅಂಚಾತ್ ಅಂಡೆ ಆರ್ನ ಮೆಕ್ಕಿ ಅಲ್ಲಿ ಮತ್ತೆ ಇತ್ತೇರು ಪೊರ್ಲುಡು ಕೆಲಸ ಮಲ್ದೇರು ಅರ್ನ ಕಾರ್ಯ. ಆಂಡ ಆರ್ ನಮ್ಮೊಂದಿತ್ತಿನ ದೈವ ಏರು ಕೊಣತೇರು ಅಕಲ ಅವು ಜಾಗಡಿತ್ತೆ ಇಜ್ಜಿಗೆ ಐನ್ ಎಂಚಿನ ಅಂದ್ ಎಂಕ್ಲೆ ತೆರಿಯಾನ್ ಎಂಕ್ಲೆ ಪ್ರಶ್ನೆ ಪೋಯಿನವಳು ಓಲ್ಲ ಪನ್ಪುನ ಎಂಚಿನ ಅಂದ್ಗೆಂಡ ನಿಕ್ಲ ಅಮ್ಮೆ ನಂಬೊಂದು ಬತ್ತಿನ ದೈವನು ನಿಕ್ಲು ಇಂದು ಮಲ್ತೊಂದಿಜ್ಜಾರು ಅವು ಪಡಿಲು ಬೂರ್ದುಂಡು ಓಲ ಉಂಡು ಪನ್ಪಿರಪ್ಪ. ಈರ್ನ ಅಮ್ಮೇರ್ ಸೇಸಪ್ಪನ್ನೇ ನಮ್ಮದು ಬತ್ತಿನ ದೇವ್ ದೈವಕುಲಗು ಅತೆ ಆ ಇತ್ತ ಎಂಕುಲು ಎಂಕುಲು ಪೂರ ಅಪಗ ಈ ಜೋಕುಲು ಬರೊಂದಿತ್ತ ಎಂಕಲ ಅಮ್ಮೇರ್ ಪೊಟ್ಟಿಗೆ ಎಂಕುಲ ಬರೊಂದಿತ್ತ ಅವಳು ಭಾರಿ ಪೊರ್ಲ ಒಂದಿತ್ತೇಡು ಐಟ್ ಮಾತೆರ ಸೇರೊಂದಿತ್ತೇರು. ಆಂಡಲ್ಲ ಎಂಕ್ಲೇಕ್ ಅವು ಸರಿ ಗೊತ್ತುಜ್ಜಿ. ಎನ್ನ ಮಗೆ ಇಸ್ಮಾಯಿಲ್ ಬೊಕ ಸಾಯಿಬೆರ್ರ ಮಗೆ ಜೇಮ್ಸ್ ಅಕಲು ಪೂರ ಒಟ್ಟಿಗೆ ಗೊಬ್ಬೊಂದು ಇತ್ತದು ಎಂಗಳು ಮಾತಾಡ ಒಟ್ಟಿಗೆ ಪೋಂದಿತ್ತ. ನಿಕ್ಲೊಂದು ಜೋಕ್ಲೇನೆ ಅಪ್ಪ ಭಗತಿನಿ ಇರ್ನ ಮಗೆ ಇಸ್ಮಾಯಿಲ್ ಎಂಚಾಯಿ. ಛೆ, ಅಂಚತ್ಯೆ ಎನ್ನ ಮಗೆ ಜೇಮ್ಸ್ ಬರುಬ್ಲೆ ತತ್ತಿನಿ ಪನ್ನ ಅಂಚ ನೀರು ಪೆಟ್ಟು ಕಾರಣ. ಅಟ, ಅಟ, ಅಟ. ಎಂಕುಲು ಒಟ್ಟಿಗೆ ಉಪ್ಪುನಾಗ ಅವು ಇಂಚ ಅಪ್ಪಣ ಗೊತ್ತುಂಡೆ ಒಟ್ಟಿಗೆ ಉಪ್ಪುಣತ್ತೆ ಎಂಕುಲು ಬಾರಿ ಮೋಕೆಡ್ ಉಪ್ಪುನಾಗ ಅವು. ಅಪ್ಪಗ ಅಂಚನೆ ಇತ್ತು, ಅಪ್ಪಗ ಅಂಚನೆ ಇತ್ತು. ಅಂಚ. ಅಂಡ ಇತ್ತೆ ಮಾತ್ರ ಒಂಚೂರು ಕಿರಿಕಿರಿ ನಾನು ಎಡ್ಡೆಡ್ ಉಳ್ಳೇರು ಮಾತಾರಲ್ಲ. ಉಲ್ಲ ಮಾತ ಎಡ್ಡೆಡುಲ್ಲ ವರ ತಾಪತ್ರ ಅಪ್ಪಣ ಆನಲ ಒಟ್ಟಿಗೆ ಉಲ್ಲ. ಅಂಡ ದೈವದ ವಿಷಯದಲ್ಲ ಪಂಡಿಜ. ಅವು ಪಂಡ ಅಪಗ ಒಂಜಿ ಸಾಯ್ಬೇರು ಐಕ್ ದೊಂಪ ಪಾಡೊಂದಿತ್ತೇರು ಬಾರಿ ಒಂಜಿ ಮಲ್ಲ ಕಾರ್ಯಕ್ರಮ ಅವು ಅವಾಗ ದೊಂಪ ಪುರ ಪಾಡ ಪೂರ ವ್ಯವಸ್ಥೆ ಸಾಯ್ಬೇರು ಮಲ್ತೊಂದಿತ್ತೇರು ಗೊತ್ತಾಯ್ಜೆ. ಆರು ತಿಕ್ಕಂಡು ಆರೆ ಸರಿ ಗೊತ್ತುಪ್ಪು ಕರೆಕ್ಟ್ ಗೊತ್ತುಪ್ಪು ಆಗ್ಲಿಕ್ಕೆ. ಆರಿತ್ತ ಸಾಯ್ಬೇರನು ಆರಿತ್ತ ಉಲ್ಪೊಲ್ಲೇರು ಅಪಗ. ಅವೇ ಏರಡಲ ಗೊತ್ತಾವು ಎಂಕುಲು ದಾಲ ಕೇ ಇಂಚಿ ಅಂಚಿ ಇಂಚಿ ಪಾತಿರ್ದು ಏರಡಲ ಕೇಂಡ ಗೊತ್ತಾವು. ಒಂಜಿ ತೆರಿಪಾಲೆ ಬರ್ಬುಲೆ. ನಂಬರ್ ಬರೀಲಿ. ನಿನ್ನ ಪಿದಾಯಿರ್ದ ನಂಬರ್ ಬತ್ತೊಂದು. ನಂಬರ್ ಆರ್ಡ ಉಂಡಿ. ತಿ ಗುಡಾಂಗಡಿ ಚಿನ್ನಮ್ಮ ಸಾಪಡೆ ತಿಕ ತಿಕ ಸಾಯಿಬೇರ್ ಕ್ಯಾಸ ಗೊತ್ತಾ ಸೊಂಪರು. ಚಿನ್ನ ಮಕ್ಕಗ್ ಸಾಯ್ಬೇರು ಉಳ್ಳೇರಂದು ಗೊತ್ತುಲ್ಲ. ಅಂದ್ ಗೊತ್ತುಪ್ಪು ಅರ್ಪಣ್ಣ ಒಂಚೂರು ಪ್ರಾಯದೊಕ್ಲು ಆ ಪ್ರಾಯದ ಇತ್ತಿನಕ್ಲತ್ತೆ ಅಂಚೆ ಆಣವು. ಆತೆ ಆತೆ. ಬಟ್ ಊರುಡು ಏರುಲ್ಲೇರು ಅವಲು ಅವಲು ಪೋಂದುಲ್ಲೇರತ್ತೆ ಊರುಡು ಇತ್ತಿನಕ್ಲು ಇಜ್ಜೇರು ಊರುಡು. ಆತೆ ಪೊರ್ಬುಲೆ ಇರು ಒಂಜಿ ದಾಲ ವಿಷಯ ಗೊತ್ತಿತ್ತು ಎಂಕ್ಲೆ ತೆರಿಪಾಲಿ ಉಂಬೆ ಪೋಪಿನೇರ್ ದುಂಬು ಎಂಕಲ್ನ ದೈವ ಎಂಕ್ಲೆ ನಾಡು ಬತ್ತೋಡು ಎಂಕ್ಲ ಆಯ್ತ ಚಾಕ್ರಿ ಮಲ್ಪೋಡು. ಖಂಡಿತ ಪೂರ ಎಡ್ಡೆ ಹಾಕೊಂಡು ಜೀಸಸ್ ಉಲ್ಲೇರತ್ತೆ. ಆತೆ. ಆರ್ ಮಾತ ಸರಿ ಮಲ್ಪೇರು. ಆತೆ. ಆರ್ ಬೈದರತ್ತ ಎಡ್ಡೆಡುಲ್ಲಾರ ತನಿಕುಲು. ಎಡ್ಡೆಡುಲ್ಲ. ಪೂರ ನನಲ ಎಡ್ಡೆ ಹಾಪುಂಡು ಅವು. ಕಾಸು ಪುರ ಕಾಣದೆ. ಇದು ಖಂಡಿತ ಪೂರ ಎಡ್ಡೆ ಹಾಪುಂಡಿ. ಇನ್ಕಮ್ ಟ್ಯಾಕ್ಸ್ ದಾಖಲು ಬರ್ರೇನ ಒಕ್ಕಡೆಗೆ ಬರ್ಲೇನೆ. ನಿಕಲ್ನ ತಾಪತ್ರೆ ಪೂರ ಆ ಜೀಸಸ್ ಸಮ ಮಲ್ಪುಂಡು ದಾಲ ಪೊಡೊಚ್ಚಿ ಆ ಬೊಕ್ಕ ಅಬ್ಬು ಬ್ಯಾರಿ ಉಲ್ಲೇರತ್ತೆ ದೊಂಪ ಪಾಡುನಾರೆ. ದೊಂಪದ. ಮುಲ್ಕಿ ಕಾರ್ನಾಡ್ ಸೈಡ್ ಅವಳು ಉಲ್ಲೇರಿಗೆ ಅಬ್ಬು ಬ್ಯಾರಿ ಗೊತ್ತಾಯ್ತೆ ದೊಂಪ ಪಾಡುನಾರ್ ಅಂಚ ಈ ಅವಳು ಪೋಂಡ ಪೂರ ವಿಷಯ ನಿಕ್ಲೆ ಗೊತ್ತಾಪುಂಡು ಬರ್ಪಾ. ಏ ಮೊಬೈಲ್ ಅಡ್ಲ ಈಗ. ಜಾಗ್ ಏ, ಏ ಬಿಡಿ. ಒಂಜಿ ಸೆಲ್ಫಿಗೆ ತೊಡಿತ್ತುಂಡಿ ಆರ್ ಮೊಬೈಲ್ ಕಣದ್ ಬೈಜೆ. ಸೆಲ್ಫಿ ಎಂಕ್ಲೆ ಮುಲ್ಕಿ ಬಾರುಂಡು ಅಡೆ ಪೋದು ಬರ್ಪ ಐತೆ ಒಂಜಿ ಸೆಲ್ಫಿ ನಮ್ಮ ನಮ್ಮ ಮಂಡೆ ಚೋಡು. ಅಕಲೆ ಪಂಡರ ಯಾನ್ ದುಬೈ ಟ್ಯಾರೆಸ್ ಇಲ್ಲ ಉಪ್ಪುನು ಮನೆಗೆ. ಈ ನಟ್ಟುನ ರೋಡ್ ಸೈಡ್ ಉಪ್ಪುನಿ ಕುಲ್ಯಾಲು ಸಾವು. Be like Bola.